ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/2/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 33:9 ಸರ್ವ ಪ್ರಾಪ್ತಿದ ಸ್ಮೃತಿನ ಇಮರ್ಜ್ ಮಲ್ತೊಂದು ಅಚಲ ಸ್ಥಿತಿದ ಅನುಭವ ಮಲ್ಪುಲೆ ಅಂಚನೆ ಜೀವನ ಮುಕ್ತ ಆಲೆ. ಇನಿ ಭಾಗ್ಯವಿಧಾತ ಬಾಬಾ ತನ್ನ ವಿಶ್ವದ ಸರ್ವಶ್ರೇಷ್ಠ ಭಾಗ್ಯವಂತ ಜೋಕ್ಲೆನ ತೂವೊಂದುಲ್ಲೆರು. ಬಾಬನ ಮಹಿಮೆನ ಆತ್ಮಲು ಪನ್ಪೇರು ಆಂಡ ನಿಕುಲು ಜೋಕುಲ್ನ ಮಹಿಮೆನು ಸ್ವಯಂ ಬಾಬಾ ಪನ್ಪೇರು. ಈ ರೀತಿ ಪಾಂಡಲ ಸ್ವಪ್ನೊಡ್ಲ ಯೋಚನೆ ಮಲ್ತಿದಾರ. ಈತ್ ಶ್ರೇಷ್ಠ ಭಾಗ್ಯ ಇಂಕಲ್ ನಾವು ಮಲ್ತದಂಡು ಅಂಚನೆ ಮಲ್ತದೇರು ಆದು ಪೋತುಂಡು. ಪ್ರಪಂಚದ ಜನಕುಲು ಪನ್ಪೇರು ಭಗವಂತೆ ಇಂಕ್ಲಿನ ರಚನೆ ಮಲ್ತೇರು ಪಂದು ಅಂಡ ಅಕ್ಲಿಗೆ ಭಗವಂತನ ಪರಿಚಯಲ ಇಜ್ಜಿ, ರಚನೆದ ಪರಿಚಯಲ ಇಜ್ಜಿ. ನಿಕುಲು ಪ್ರತಿಯೊಂಜಿ ಭಾಗ್ಯವಂತ ಜೋಕುಲು ಅನುಭವ ಅಂಚನೆ ನಶಿರ್ದು ಪನ್ಪರು. ಎಂಕುಲು ಶಿವವಂಶಿ ಬ್ರಹ್ಮಕುಮಾರಿಯರಾದುಲ್ಲ ಎಂಕ್ಲೆಗ್ ತೆರಿದುಂಡು. ಎಂಕ್ಲೆನು ಬಾಪ್ತಾದ ಎಂಚ ರಚನೆ ಮಲ್ತದೇರು ಪಂದು ಭಲೆ ಎಲ್ಯ ಬಾಲೆ ಅದು ಪಡು ಅತ್ತಂಡ ಪ್ರಾಯದಕುಲು ಪಾಂಡವರಾವಡು ಶಕ್ತಿಯರಾವಡು ಎರಾಂಡಲ ನಿಖಿಲ್ನ ಅಪ್ಪ ಏರಾದುಲ್ಲೇರು ಪಂದು ಕೇಂಡೆರಡ ಎಂಚಿನ ಪನ್ಪೇರು ನಶಿರ್ದು ಪನ್ಪೇರತ್ತೆ. ಎಂಕ್ಲೆನು ಶಿವ ಬಾಬಾ ಬ್ರಹ್ಮ ಬಾಬನ ಮೂಲಕ ರಚನೆ ಮಲ್ತೇರು ಆಯ್ನೆಡ್ದವರ ಎಂಕುಲು ಭಗವಂತನ ಜೋಕ್ಲಾದುಲ್ಲ. ಭಗವಂತನೊಟ್ಟಿಗೆ ಡೈರೆಕ್ಟ್ ಮಿಲನ ಮಲ್ಪ ಪರಮಾತ್ಮ ಅತ್ತಂಡ ಭಗವಂತ ಕೇವಲ ಎಂಕಲ್ನ ಅಪ್ಪತ್ತು ಆಂಡ ಆರು ಬಾಬಲ ಆದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಅಂಚನೆ ಸದ್ಗುರುಳಾದುಲ್ಲೇರು. ಮಾತೆರಗ್ಲ ಈ ನಶೆ ಉಂಡೆ ತಾಟಿಬಟ್ಟಿಯರು ಒಂಜಿ ಕೈಟ್ ತಾಟಿಬಟ್ಟುಲೆ ಇತ್ತೆ ಈ ವ್ಯಾಯಾಮನು ಪ್ರಾಯದಕ್ಲೆಗ್ಲ ಕಲ್ಪಲೆ ಅಂಚನೆ ಕಲ್ಪದು ಕೊರಡಾಪನು. ಜೋಕುಲ್ನ ಖುಷಿನ ತುಲೆ ಬಾಪ್ತಾದ ಸಹ ಖುಷಿಟ್ಟು ತೂಂಕೊಂದುಲ್ಲೇರು ಅಂಚನೆ ಸದಾ ಪನ್ಪೇರು ವಾಹ್ ಎನ್ನ ಪ್ರತಿಯೊಂಜಿ ಶ್ರೇಷ್ಠ ಭಾಗ್ಯವಂತ ಶ್ರೇಷ್ಠ ಆತ್ಮಲೆ ಬಾಬನ ರೂಪುಡು ಪರಮಾತ್ಮ ಪಾಲನೆದ ಅನುಭವ ಮಲ್ಪರು. ಈ ಪರಮಾತ್ಮ ಪಾಲನೆ ಇಡೀ ಕಲ್ಪೊಡು ಕೇವಲ ಈ ಬ್ರಾಹ್ಮಣ ಜನ್ಮುಡು ಎನಿಕುಲು ಜೋಕ್ಲಿಗೆ ಪ್ರಾಪ್ತವಾಪುಂಡು. ವಾ ಪರಮಾತ್ಮ ಪಾಲನೆದ ಆತ್ಮಗು ಸರ್ವ ಪ್ರಾಪ್ತಿ ಸ್ವರೂಪದ ಅನುಭವ ಆಪುಂಡು. ಪರಮಾತ್ಮ ಪ್ರೀತಿ ಸರ್ವ ಸಂಬಂಧದ ಅನುಭವ ಮಲ್ಪವರು. ಪರಮಾತ್ಮ ಪ್ರೀತಿ ತನ್ನ ದೇಹ ಭಾನುನೋ ಮರಪೌಂಡು. ಜೊತೆ ಜೊತೆ ಮಸ್ತ್ ವ್ಯರ್ಥದೊಟ್ಟಿಗೆದ ಪ್ರೀತಿನ ಮರಪೌಂಡು. ಇಂಚಿನ ಪರಮಾತ್ಮ ಪ್ರೀತಿ ಪರಮಾತ್ಮ ಪಾಲನೆಡು ಬಲಪೌನಂಚಿನ ಭಾಗ್ಯವಂತ ಆತ್ಮ ಆದುಲ್ಲರು. ನಿಕುಲು ಆತ್ಮಲು ಏತು ಭಾಗ್ಯವಂತ ಆದುಲ್ಲರು. ಸ್ವಯಂ ಬಾಬಾ ತನ್ನ ವತನೊಡು ಬುರ್ದು ನಿಕುಲು ಗಾಡ್ಲಿ ಸ್ಟೂಡೆಂಟ್ ಈಶ್ವರ್ಯ ವಿದ್ಯಾರ್ಥಿಲಿನ ಓದಯರೆ ಬರ್ಪೇರು. ಇಂಚಿನ ಶಿಕ್ಷಕನ ತೂತರ ಏರು ಪ್ರತಿದಿನ ಬುಲ್ಪುಗು ದೂರ ದೇಶದ್ದು ಓದಯರೆ ಬರ್ಪೇರು. ಇಂಚಿನ ಶಿಕ್ಷಕನ ಪಾಂಡಲ ತೂತರ ಆಂಡ ನಿಕುಲು ಜೋಕ್ಲೆಗಾದ ಬಾಬಾ ಶಿಕ್ಷಕ ಆದ ನಿಕಲ್ನ ಕೈತಲು ಓದಯರೆ ಬರ್ಪೇರು. ಅಂಚನೆ ಏತು ಸಹಜವಾದ ಓದವೇರು. ರಡ್ಡು ಶಬ್ದದ ವಿದ್ಯೆಯಾದೊಂಡು ನಿಕುಲು ಅಂಚನೆ ಬಾಬಾ ಉಂಡು. ರಡ್ಡು ಶಬ್ದುಡು ಚಕ್ರವಾದುಪ್ಪಡು, ಡ್ರಾಮಾ ಆದುಪ್ಪಡು, ಕಲ್ಪವೃಕ್ಷ ಆದುಪ್ಪಡು, ಮಾತಜ್ಞಾನ ಸಮಾವೇಶ ಆದುಂಡು. ಬೇದ ವಿದ್ಯೆಡು ಬುದ್ಧಿದ ಮಿತ್ತು ಏತು ಪುದಯ ಬೂರುಂಡು. ಅಂಚನೆ ಬಾಬನ ವಿದ್ಯೆರ್ದು ಬುದ್ಧಿ ಹಗುರವಾದು ಪೋಪುನು. ಹಗುರತೆದ ಚಿಹ್ನೆಯಾದುಂಡು ಮಿತ್ತು ರಾಪುನವು. ಹಗುರವೈನ ವಸ್ತು ಸ್ವತವಾದ ಮಿತ್ತುಪ್ಪುಂಡು. ಅಂಚಂದು ಈ ವಿದ್ಯೆರ್ದು ಮನಸ್ಸು ಬುದ್ಧಿ ರಾಪುನ ಕಲೆತ ಅನುಭವ ಮಲ್ಪುಂಡು. ಅಂಚಂದು ಬುದ್ಧಿ ಹಗುರ ಆಂಡತ್ತೆ ಮೂಜಿ ಲೋಕದ ಜ್ಞಾನ ತಿಕ್ಕದು ಬಿಡ್ಪುನು. ಅಂಚಂದು ಇಂಚಿನ ವಿದ್ಯೆ ಇಡೀ ಕಲ್ಪೊಡು ಎರಾಂಡಲ ಓದುದರ ಎರಾಂಡಲ ಈ ರೀತಿ ಓದವನಕುಲು ಉಲ್ಲೆರೆ ತಿಕ್ಕುದೆರೆ ಅಂಚಂದು ಭಾಗ್ಯವಾದುಂಡು. 5 ಬಕ್ಕ ಸದ್ಗುರುವಿನ ಮುಖಾಂತರ ಇಂಚಿನ ಶ್ರೀಮತ ತಿಕ್ಕೊಂಡು ಓವು ಸದಾ ಕಾಲುಗಾದು ಎಂಚಿನ ಮಲ್ಪಡು ಎಂಚ ನಡಪಡು ಈ ರೀತಿ ಮಲ್ಪೊಡೆ ಅತ್ತು ಬೊರ್ಚೆ ಎಂಚಿನ ಆಪುಂಡು. ಇಂಚಿನ ಮಾತ ಪ್ರಶ್ನೆಗಳು ಸಮಾಪ್ತಿಯಾದ ಬಿಡ್ಪುಂಡು. ಎಂಚಿನ ಮಲ್ಪಡು ಎಂಚ ಮಲ್ಪೊಡು ಅತ್ತಂಡ ಅಂಚನೆ ಮಲ್ಪೊಡೆ ಈ ಮಾತಾ ಪ್ರಶ್ನೆದ ಒಂಜಿ ಶಬ್ದಡು ಉತ್ತರವಾದುಂಡು. ಬಾಬನ ಅನುಕರಣೆ ಮಲ್ಪಲೆ ಫಾಲೋ ಬಾದರು. ಸಾಕಾರ ಕರ್ಮೋಡು ಬ್ರಹ್ಮ ಬಾಬನ ಅನುಸರಣ ಮಲ್ತಾರು. ನಿರಾಕಾರಿ ಸ್ಥಿತಿಟು ಅಶರೀರಿ ಆಪುನೆಟ್ಟು ಶಿವ ಬಾಬನ ಅನುಕರಣೆ ಮಲ್ಪಲೆ. ರಡ್ಡು ಜನ ಬಾಬಾ ಅಂಚನೆ ಅನ್ನನ ಅನುಸರಿಸವನು ಪಂಡ ಪ್ರಶ್ನಾರ್ಥಕ ಚಿಹ್ನೆ ಪ್ರಾಪ್ತಿಯಾದು ಸಮಾಪ್ತಿಯಾದುಪ್ಪುಂಡು. ಶ್ರೀಮತದ ಮಿತ್ತು ನಡಪುನವು ಇಂದು ಕಷ್ಟ ಆದುಪ್ಪುಂಡೆ. ಕೇನುನ ಅವಶ್ಯಕತೆ ಬರ್ಪುಂಡೆ. ನಕಲ್ ಮಲ್ಪೊಡು ತಮ್ಮ ಬುದ್ಧಿನ ನಡಪೇರೆ ಬಲ್ಲಿ ಬಾಬನ ಸಮಾನ ಆಪುನವು ಪಂಡ ಫಾಲೋ ಫಾದರ್ ಮಲ್ಪುನವು ಕಷ್ಟ ಆದುಪ್ಪುಂಡೆ. ಅತ್ತನ ಸಹಜವಾದುಂಡತ್ತೆ
ಮುಪ್ಪ ವರ್ಷದಕ್ಕಲು ಕೈದಿರ್ಪುಲಿ ಎಡ್ಡೆ ವಿಷಯ. 30 ವರ್ಷದ ಪರಿಶ್ರಮ ಅದು ಪರಿಶ್ರಮ ಪಂದಾದಿತ್ತಂಡೆ ಅತ್ತು ಸಹಜವಾದಿತ್ತನೆ ಇತ್ತಿತುಲೆ 30 ವರ್ಷದಕ್ಲೆಗ್ಲ ಸಹಜ ಆದುಪ್ಪುಂಡು ಪಂಡ ಏರು 5 ಬೊಕ್ಕ ಬೈದರ್ ಅಕ್ಲೆಗ್ ಪರಿಶ್ರಮ ಆದುಪ್ಪುಂಡೆ ಅತ್ತು ಸಹಜ ಆದುಂಡೆ ಸಹಜತ್ತೆ ಸೆಕೆತ ಕಾರಣ ಮಾತೆಲ್ಲ ಕೈಟ್ ಬಣ್ಣ ಬಣ್ಣದ ಫ್ಯಾನ್ ಲುಕ್ತಂದು ಐನು ಒಯ್ನು ಮಾತೆಲ್ಲ ಬೂರ್ಪ ಹೊಂದುತ್ತಲೇರು ಎಡ್ಡೆ ವಿಷಯ. ಫ್ಯಾನದ ಹೊಳಪು ಎಡ್ಡೆ ಆದುಪ್ಪುಂಡತ್ತೆ ಎಡ್ಡೆ ದೃಶ್ಯವಾದುಂಡು ನವೀನತೆ ಅತ್ತಂಡ ಪೊಸತನ ಉಪ್ಪುಂಡತ್ತೆ ಈ ಗ್ರೂಪ್ ದಾವು ಇಂದು ಸಹ ಒಂಜಿ ನವೀನತೆಯಾದುಂಡು ಇಂದು ಸಹ ಟಿವಿಡ್ ಬತ್ತು ಬುಡ್ತುನು ಎಡ್ಡೆವು ಮಾತೆಲ್ಲ ಬಲ್ತು ಬಲ್ತು ಬತ್ತದು ಮುಟ್ಟದೇರು ಬಾಪ್ತಾದ ಸಹ ಸ್ನೇಹದ ಶುಭಾಶಯಲು ಕೊರ್ಪೇರು ತೂಲೆ ಬೇತೆ ಏರು ಮಾತ ಹದ್ದುದ ಗುರುಕುಲಾದುರ್ಲಿರು ಏತು ವರದಾನನ್ ಕೊರ್ಪೇರು ಒಂಜಿ ಅತ್ತಂಡ 10 ಜಾಸ್ತಿ ಕೊರ್ಪುಜೇರು ಅಂಡ ನಿಕಲೆಗ್ ಸದ್ಗುರುನ ಮುಖಾಂತರ ಪ್ರತಿದಿನ ವರದಾನ ತಿಕ್ಕುಂಡು ಇಂಚಿನ ಗುರುನು ಎಪಾಂಡಲ ತೂತರ ತೂತು ಜರತ್ತೆ ನಿಕುಲೆ ತೂತರು ಅಂಚನೆ ಕಲ್ಪ ಕಲ್ಪ ತೂತರು ಅಂಚಂದು ಸದಾ ತಮ್ಮ ಭಾಗ್ಯದ ಪ್ರಾಪ್ತಿನ ಎದುರುಡು ದೀವನ್ಲೆ ಕೇವಲ ಬುದ್ಧಿಡು ಮರ್ಜಾದು ದೀವನೋಡ್ಚಿ ಏಪ ಪ್ರಾಪ್ತಿದ ಪಟ್ಟಿ ಇಮರ್ಜಾಪುಂಡು ಅಪಗ ಹೂವೆ ಪ್ರಕಾರದ ವಿಘ್ನ ದಾಳಿ ಮಲ್ಪುಜಿ ಅವು ಮರ್ಜಾದು ಪೋಪುಂಡು ಅಂಚನೆ ಪ್ರಾಪ್ತಿಲು ಎಮರ್ಜಿ ರೂಪದ ಉಪ್ಪುಂಡು ಬಾಪ್ತಾದ ಏಪಕ್ಕೇನುವೆರು ಇನಿ ಒವ್ವೆ ಕಾರಣದು ಕೆಲವು ಜೋಕುಲು ಪರಿಶ್ರಮ ಮಲ್ಪೇರು ಲಡೈ ಮಲ್ಪೇರು ಯೋಗನು ಜೋಡಿಸರೆ ಇಷ್ಟ ಮಲ್ಪೇರು ಅಂಡ ಜೋಡಣೆ ಆಪುಜಿ ಆತ್ಮಾಭಿಮಾನಿ ಬದಲಾದ ದೇಹದ ಅಭಿಮಾನೋಡು ಬತ್ತು ಬಿಡ್ಪೇರು ಪಂಡ ಬಾಪ್ತಾದಾಗ ಇಷ್ಟ ಆದ ಪೂಜಿ ಕಾರಣದಾದುಂಡು ತಮ್ಮ ಭಾಗ್ಯದ ಪ್ರಾಪ್ತಿಲಿ ಇಮರ್ಜಾದ ಪೂಜಿ ಮರ್ಜಾದ ಪುಂಡು 5 ಬೊಕ್ಕ ಏರಾಂಡಲ ನೆನಪುಗ ಕನಪೇರು ಪಂಡ ಯೋಚನೆ ಮಲ್ಪೆರೆ ಸುರು ಮಲ್ಪೇರು ಎಂಕ್ಲಂತೂ ಈ ರೀತಿಯಾದ ಪೋಡು ಆಯ್ನದವರ ಮಸ್ತ್ ಸಹಜ ಪುರುಷಾರ್ಥವಾದುಂಡು ಪ್ರಾಪ್ತಿನ ಎಮರ್ಜಾದು ದೀವನ್ಲೆ ಏಪಳದೇಕ ಬ್ರಾಹ್ಮಣ ಆದುಲ್ಲರು ಏಪೊಡ್ದು ಬ್ರಾಹ್ಮಣ ಆದುಲ್ಲರು ಅಪಗೊರ್ದು ತಮ್ಮ ಭಾಗ್ಯವನ್ನು ಸ್ಮೃತಿಟ್ಟು ದೀವನ್ಲೆ ಏರುಪೇರುಡು ಬರೊಚ್ಚಿ ಅರ್ಜುನಾಲೆ ದಯಪಂಡ ಮುಲ್ಪ ಅರ್ಜುನಡ ನೆನಪಾರ್ಥ ಇಂಚಿನುಂಡು ಅಬೂಡು ನೆನಪಾರ್ಥದಾದುಂಡು ಅಚಲ್ಗರುಂಡತೆ ಅತ್ತು ಅಚಲ್ಗರುಂಡೆ ಏರುಪೇರಿದ ಪಂಡ ಹಲ್ಚಲ್ ಅಚಲ್ಗರುಂಡತೆ ಇದು ಏರ್ನ ನೆನಪಾರ್ಥವಾದುಂಡು ನಿಖಲ ನೆನಪಾರ್ಥವಾದುಂಡತೆ ಅಂಚಂದು ಏಪ ಒವ್ವೆ ಸೂಕ್ಷ್ಮ ಪುರುಷಾರ್ಥದ ಮಾರ್ಗ ಕಷ್ಟ ಆದುಪ್ಪುಂಡೆ ಬುದ್ಧಿ ಮಸ್ತ್ ಏರುಪೇರುಡಿತ್ತುಂಡ ನಿಖಲ ನೆನಪಾರ್ಥನು ಸ್ಮೃತಿಟು ಕನಲೆ ಕೆಲವು ಸರಿ ಜೋಕುಲು ಜ್ಞಾನದ ಪಾಯಿಂಟ್ಸನ್ನು ಪನ್ಪೇರು ಯಾನ ಆತ್ಮ ಆದುಲ್ಲ ಇಂದು ಡ್ರಾಮಾ ಆದುಂಡು ಇಂದು ಅಂತು ವಿಘ್ನವಾದುಂಡು ಇಂದು ಅಂತು ಸೈಡ್ ಸೀನ್ ಆದುಂಡು ಈ ರೀತಿ ಪಣೊಂದುಪ್ಪೇರು ಅಂಚನೆ ಏರುಪೇರುಡ್ಲ ಬರೊಂದುಪ್ಪೇರು ಏರುಪೇರುಡು ಬರೊಂದು ಪನ್ಪೇರು ಪಣೊಂದುಪ್ಪೇರು ಏಪ ಈ ರೀತಿ ಬುದ್ಧಿ ಏರುಪೇರುಡು ಬರ್ಪುಂಡು ಅಪಗ ಅಚಲಾಯರ ಸಾಧ್ಯಜ್ಜಿ ಮಧುಪಣತ ಅಚಲ್ಗರ ನೆನಪು ದೀವನ್ಲೆ ಇನ್ನು ಅಂತೂ ಸ್ಥೂಲ ವಸ್ತು ಆದುಂಡತ್ತೆ ಸೂಕ್ಷ್ಮವಂತೂ ಅತ್ತು ಕನ್ನಡದು ತೂಪುನಂಚಿನ ವಸ್ತು ಆದುಂಡು ಎಂಗ್ಲ ನೆನಪಾರ್ಥ ಅಚಲ್ಗರ ಆದುಂಡು ಏರುಪೇರುದ ಇಲ್ಲತ್ತಿ ದಯಪಂಡ ಬಾಪ್ತಾದ ಈ ವರ್ಷಡು ಸರ್ವ ಜೋಕ್ಲ ಪ್ರತಿ ಮುಕ್ತಿ ವರ್ಷವಾದ ಆಚರಣೆ ಮಲ್ಪರು ಇಷ್ಟ ಮಲ್ಪರು ಕೈದೆರ್ಪೇರು ಕೆಲವರು ಕೈದೆರ್ಪುನವು ಕೆಲವರು ದೆರ್ಪಂದೆ ಉಪ್ಪುನವು ಈ ರೀತಿ ಆವಂದೆಪ್ಪಡು ಮಾತೆಲ್ಲ ಖುಷಿ ಖುಷಿತ್ತು ಕೈಡ್ದು ಚಪ್ಪಾಲೆನು ಪಾಡ್ಲೆ ಮಾತೆಲ್ಲ ತಾಟಿ ಬೊಟ್ಟಿಯರು ಇತ್ತೆ ತಾಟಿ ಬೊಟ್ಟಿಯರು ಎಡ್ಡೆ ವಿಷಯ ಅಂಡ ಇಂದು ಈ ರೀತಿ ಬಾಪ್ತಾದ ಈ ವರ್ಷದ ಸಮಾಪ್ತಿಡಿ ಈತು ಜೋರಾದ ತಾಟಿ ಬೊಟ್ಟು ನೇನು ತುಯ್ಯರ್ದಲ ಇತ್ತೆ ತಾಟಿನ ಬೊಟ್ಟಿಯರು ಎಡ್ಡೆ ವಿಷಯ ಅಂಡ ಅಪಗ ಕೂಡ ಬೊಟ್ಟುದಾರು ಬೊಟ್ಟುವರೆ ತುಲೆ ಕೈರ್ದು ತಾಟಿನ ಬೊಟ್ಟಿಯರು ಬೊಟ್ಟಿನವು ಖುಷಿ ಆದುಂಡು ಅಂಡ ಬಾಪ್ತಾದ ಹೊಸ ವರ್ಷಡು 18 ಜನವರಿ ದಿನ ತಾನೇ ವಿಶೇಷ ಬ್ರಹ್ಮ ಬಾಬನ ಶರೀರದು ಮುಕ್ತ ಆಪುನ ದಿನವಾದುಂಡು ಅಂಚಂದು 18 ಜನವರಿ ದಾನಿ ಬಾಪ್ತಾದ ಕೂಡ ಕೈನು ದೆರ್ಪವೆರು ಮುಕ್ತಿ ವರ್ಷನ ಆಚರಣೆ ಮಲ್ತದರೆ ಅತ್ತು ಕೇವಲ ಯೋಚನೆ ಮಲ್ತಾರೆ ಆಚರಣೆ ಮಲ್ಪೊಡು ಬಂದು ಯೋಚನೆ ಮಲ್ಪನೆಟ್ಟು ಒರಿದು ಬುರ್ತಿ ಜರತ್ತ ಸ್ವರೂಪಡು ದೆತ್ತೊಂದು ಬೈದರ ಅತ್ತು ಯೋಚನೆ ಮಲ್ತೊಂದು ಕಡಿಟ್ಲ ಸಹ ಯೋಚನೆ ಮಲ್ತೊಂದೆ ಒರಿದು ಬುರ್ತಾರೆ ಈ ಫಲಿತಾಂಶನು ಬಾಪ್ತಾದ ತುಯ್ಯರೆ ಇಷ್ಟ ಮಲ್ಪೇರು ತೂಪರ ತೊಜ್ಪವರ ಎಡ್ಡೆವು ನೆನಪುಡು ಉಪ್ಪುಂಡತ್ತೆ ಪ್ರಾಪ್ತಿನ ಎದುರುಡು ದೀವನ್ಲೆ ಬಾಬನ ನೆನಪುದ ಜೊತೆ ಬಾಬಾ ಎಂಚಿನ ಮಾತೆಲ್ನ ಕೊಡ್ತೇರು ಐನ್ ಕೂಡ ಎಮರ್ಜಿ ಮಲ್ತೊನ್ಲೆ ಎಂಚಿನೇನು ಮಲ್ತೇರು ಅಂಚನೆ ಎಂಚಿನ ತಿಕ್ಕನು ಬಾಪ್ತಾದ ಈ ವರ್ಷದ ಬೊಕ್ಕ ಪ್ರತಿ ಬಾಲೆನ ಜೀವನ್ ಮುಕ್ತ ಸ್ಥಿತಿಟ್ ತೂಪೇರು
ಭವಿಷ್ಯಡಿ ಜೀವನ ಮುಕ್ತಾದುಲ್ಲರ ಅಂಡ ಜೀವನ ಮುಕ್ತಿದ ಸಂಸ್ಕಾರ ಇತ್ತಿರದೆ ಎಮರ್ಜ್ ಮಲ್ತೊನ್ಲೆ. ಅಂಚನೆ ನಿರಂತರ ಕರ್ಮಯೋಗಿ, ನಿರಂತರ ಸಹಜಯೋಗಿ, ನಿರಂತರ ಮುಕ್ತ ಆತ್ಮದ ಸಂಸ್ಕಾರನು ಇತ್ತಿರದೆ ಅನುಭವಡು ತೊಲ್ಲೆ ಕಣವುಳ್ಳೆ ದ್ಯಾಗ್ ಬಾಪ್ತಾದರು ಸುರುಕಿ ಸೂಚನೆಯನ್ನು ಕೊಡ್ತಿರು. ಸಮಯದ ಪರಿವರ್ತನೆ ಎನಿಕಲು ವಿಶ್ವ ಪರಿವರ್ತಕ ಆತ್ಮಗಾದ ಪ್ರತೀಕ್ಷೆ ಅದುಂಡು. ಪ್ರಕೃತಿ ನಿಕಲು ಪ್ರಕೃತಿಪತಿ ಆತ್ಮಲಿಗೆ ವಿಜಯದ ಮಾಲೆನು ದೆತ್ತೊಂದು ಆಹ್ವಾನ ಮಲ್ತೊಂದುಂಡು. ಸಮಯ ವಿಜಯದ ಗಂಟೆನು ಬಾರಿಸಾರೆಗಾದ ನಿಕಲು ಭವಿಷ್ಯದ ರಾಜ್ಯ ಅಧಿಕಾರಿ ಆತ್ಮ ಏಪ ಗಂಟೆನು ಬಾರಿಸಾವುಡು ಪಂಡು. ಭಕ್ತ ಆತ್ಮಲು ಅಕಲು ಸದಾ ನೆನಪು ಮಲ್ತೊಂದುಲ್ಲೇರು. ಏಪ ಎಂಕಲ್ನ ಪೂಜ್ಯ ದೇವ ಆತ್ಮಲು ಎಂಕಲ್ನ ಮಿತ್ತು ಪ್ರಸನ್ನಾದ ಎಂಕ್ಲೆಗ್ ಮುಕ್ತಿದ ವರದಾನನು ಕೊರ್ಪೇರು ಪಂದು. ದುಃಖಿ ಆತ್ಮಲು ಲೆತ್ತೊಂದುಲ್ಲೇರು. ಏಪ ದುಃಖಹರ್ತ ಸುಖಕರ್ತ ಆತ್ಮಲು ಪ್ರತ್ಯಕ್ಷ ಆಪೇರು. ಐನೆರ್ದವರ ಮೊಕ್ಕಲು ಮಾತರ ನಿಕ್ಲೆಗಾದು ಕಾತೊಂದುಲ್ಲೇರು. ಅಂಚನೆ ಆಹ್ವಾನ ಮಲ್ತೊಂದುಲ್ಲೇರು. ಐನೆರ್ದವರ ದಯಾಹೃದಯ ವಿಶ್ವ ಕಲ್ಯಾಣಕಾರಿ ಆತ್ಮಲೆ ಇತ್ತೆ ಮೊಕ್ಕಲ್ನ ಪ್ರತೀಕ್ಷೆಯನ್ನು ಸಮಾಪ್ತಿ ಮಲ್ತದ ನಿಕ್ಲೆಗಾದು ಮಾತೆಲ್ಲ ಉಂತುದೇರು. ನಿಕ್ಲು ಮುಕ್ತಾದ ಬುಡಿಯರ್ಡ ಸರ್ವ ಆತ್ಮಲು ಪ್ರಕೃತಿ ಭಕ್ತಿರು ಮುಕ್ತಾದ ಪೋಪೇರು ಪಂದು ಮಿತ್ ಮುಕ್ತಾದ ಮುಕ್ತಿದ ದಾನ ಕೊರ್ಪುನಂಚಿನ ಮಾಸ್ಟರ್ ದಾನ ಅತನ ದಾತ ಕೊರ್ಪುನಂಚಿನ ಮಾಸ್ಟರ್ ದಾತ ಅಲೆ. ಇತ್ತೆ ಪರಿವರ್ತನೆದ ಜವಾಬ್ದಾರಿದ ಕಿರೀಟಧಾರಿ ಆತ್ಮ ಅಲೆ. ಜವಾಬ್ದಾರ ಆದುಲ್ಲರತೆ ಬಾಬನ ಜೊತೆ ಸಹಜ ಯೋಗಿ ಆದುಲ್ಲರು. ನಿಕ್ಲೆಗ್ ದಯೆ ಬರ್ಪಣತೆ ಹೃದಯದ ದುಃಖದ ಬುಲಿಪು ಅನುಭವನುಂಡತೆ. ಹೇ ವಿಶ್ವ ಪರಿವರ್ತಕ ಆತ್ಮಲೆ ಇತ್ತೆ ತಮ್ಮ ಜವಾಬ್ದಾರಿದ ಪಟ್ಟಾಭಿಷೇಕನು ಆಚರಣೆ ಮಲ್ತೊಲ್ಲೆ. ಬಾಪ್ತಾದ ಸುರುಕು ಸಹ ಪಂತೆರು. ನೂದು ಹಿಮಾಲಯದಂಚಿನ ಮಲ್ಲ ಮಲ್ಲ ವಿಘ್ನೋಲು ಬತ್ತುಂಡಲು ಸಹ ಎಂಕುಲು ದೂರ ಪೋಪುಜ ಸೋಲುಜ. ಪಟ್ಟಾಭಿಷೇಕ ಮುಕ್ತಿ ವರ್ಷನ ಅವಶ್ಯವಾದ ಆಚರಣೆ ಮಲ್ಪ ಬಾಪ್ತಾದ ಪ್ರತಿದಿನ ಚಾರ್ಟ್ ತೂಪೇರು. ಮುಲ್ಪೊಡ್ದು ಪೋಯಿ ಬೊಕ್ಕ ರೈಲು ಡೇ ಎಂಚಿನ ಅಂಡಲ ಆಪುಂಡು ಗೊತ್ತಿಜ್ಜಿ ಇಲ್ಲಗ ಪೋಯಿ ಬೊಕ್ಕ ಹಂಸಲು ಬೊಕ್ಕ ಕೊಕ್ಕರೆದ ಲಡೈ ಶುರುವಾದು ಪೋಪುಂಡು. ಇಂಚಾದು ಪೋಂಡು ಇಂಚ ಆದು ಪೋಂಡು ಪಂದು ಪನೊಚ್ಚಿ ಇಂದೆನು ಕೇನುಜಿ ನಿಕ್ಲ್ನ ಪತ್ರನು ವೇಸ್ಟ್ ಪೇಪರ್ ದ ಡಬ್ಬಿಡು ಪಾಡ್ವೇರು ಕೇನುಜೇರು. ದೃಢ ಸಂಕಲ್ಪ ಮಲ್ಪಲೆ ಆವೋಡೆ ಒಲ್ಪ ದೃಢತೆ ಉಂಡ ಅಲ್ಪ ಸಫಲತೆ ತಿಕ್ಕದೆ ಇಪ್ಪುಂಡು. ಇಂದು ಅಸಾಧ್ಯವಾದುಂಡು ಅಂಚಂದು ಮಾತ್ರಲ ದೃಢ ಸಂಕಲ್ಪದಕಲು ಉಲ್ಲರತ್ತೆ. ಶಿಕ್ಷಕೇರ್ಲ ಕೈದೆರ್ಪುಲೆ ಶಿಕ್ಷಕೇರು ಮಸ್ತ್ ಜನ ಉಳ್ಳೇರು. ಮಾತ ಸೇವಾ ಕೇಂದ್ರನು ಖಾಲಿ ಮಲ್ತೊಂದು ಬೈದರ ತೂಲೆ ಒಂಜಿ ಖುಷಿತ ಸಮಾಚಾರನು ಪನ್ಪೆ ಬಾಪ್ತಾದ ತೂಂಡಲ ಇತ್ತೇನೆ ತೂಯೇರು ಕೇಂದು ಬತ್ತದೆ. ಸರ್ವ ಮಧುವನದಕಲು ತಮ್ಮ ಪರಿವರ್ತನೆದ ಲಕ್ಷಣನು ಮಸ್ತ್ ಎಡ್ಡೆ ದೀವೊಂದೇರು. ಲಕ್ಷಣ ಅಂತೂ ತೂಪೆ ಅಂಡ ಲಕ್ಷ ಮಸ್ತ್ ಎಡ್ಡೆ ದೀವೊಂದೇರು. ನಿಕ್ಲೆಡ್ಲವ ಅಂತರ ಬೈದು ನೈನು ಸಹ ಬರೆದರು. ಅಂಡ ಬಾಪ್ತಾದಾಗ ಖುಷಿ ಉಂಡು. ಅಂತರ ಬರ್ರೆ ಶುರುವಾದುಂಡು. ದುಂಬುಲ ಆವೊಂದು ಪೋಪುನ ಅಂಡೆ ಮಾತೆಲ್ಲ ತಮ್ಮ ದೃಢ ಸಂಕಲ್ಪದ ಉಮ್ಮಂಗ ಉತ್ಸವನು ಎಡ್ಡೆ ತೊಜ್ಪದರು. ಇತ್ತೆ ಪೇಪರ್ಡ ಬರೆದುಲ್ಲರು. ಅಂಡ ಪೇಪರ್ಲ ಸಹ ಸುರುತ ಹೆಜ್ಜೆಯಾದುಂಡು ಬಾಪ್ತಾದಾಗ ಖುಷಿಯಾಂಡು ದ್ಯಾಗ್ ಇಡೀ ಪ್ರಪಂಚಗಾದ ಅರ್ಜುನ ಮಧುಬನ ನಿವಾಸಿಯಾದುಲ್ಲೇರು. ನಿಮಿತ್ತ ಮಧುಬನ ನಿವಾಸಿಯಾದುಲ್ಲೇರು. ರಡ್ಡನೇ ನಂಬರ್ ದೇಶ ವಿದೇಶದ ನಿಮಿತ್ತ ಸೇವಾಧಾರಿ ಶಿಕ್ಷಕರಾದುಲ್ಲೇರು. ಅಂಚನೆ ಸರ್ವ ಸಹಯೋಗಿ ಜೊತೆಗಾರರು ಇಡೀ ಪರಿವಾರ ಬ್ರಾಹ್ಮಣ ಆತ್ಮ ಆದುಲ್ಲೇರು. ಮಧುಬನದ ನಕ್ಷೆ ಬಾಪ್ತಾದ ತೂಯೇರು ಪಂಡ ಮಧುಬನದ ನಕ್ಷೆನು ಬಾಪ್ತಾದ ತೂಯೆರಡ ಬದಲಾಪನ ಅಂಚ ತೋಜುಂಡು. ಮಧುಬನ ತಕಲು ಕಡಿಮೆ ಬೈದೇರು ಒಂದು ಆಪುಂಡು. ಕೆಲವೆರಂತೂ ಬೈದಿನ ಇಜ್ಜಿ ದುಂಬು ಕುಲ್ದಿತ್ತಿನಕಲು ಕಡಿಮೆ ಬೈದೇರು. ಮಸ್ತ್ ವ್ಯಸ್ತ ಅದುಪ್ಪು ಅಂಡ ಏಪ ಕೆಲಸ ಒಪ್ಪುಂಡು. ಅಪಗ ಬರೆಪು ನೆಡ್ದಲ ಸಹ ಅಂಕೊಲು ಜಮಾ ಆಪುಂಡು. ಒಂಜಿ ವೇಳೆ ಬರೆಪು ಜೇರು ಪಂಡ ಮಾರ್ಕ್ಸ್ ಕಡಿಮೆ ಆದು ಪೋಪುಂಡು. ಹಾನಿ ಮಲ್ಪುಂಡು. ಎಂಚಿನ ಮಾತ ನಿರ್ದೇಶನಲು ತಿಕ್ಕೊಂಡು ನಿರ್ದೇಶನಲು ಬಾಬನ ಮೂಲಕ ತಿಕ್ಕೊಂಡು ಭಲೆ ನಿಮಿತ್ತ ಆತ್ಮಲು ದಾದಿಯರ್ನ ಮೂಲಕ ತಿಕ್ಕೊಂಡು ಅಕಲೆಗೆ ಗೌರವ ಕೊರ್ಪುನವು ಅತಿ ಅವಶ್ಯವಾದುಂಡು. ಇಂದೇಟು ನೆಪ ಪಂಡ್ರೆ ಬಲ್ಲಿ ಅಂಚನೆ ಜೋಕ್ಲಟಿಗೆ ಮಲ್ಪೆರ ಬಲ್ಲಿ ದುಂಬು ಬರ್ಪುನ ಸಮಯಗಾದು ಬಾಪ್ತಾದ ಇತ್ತೇನೆ ತೆರಿಪೊಂದುಲ್ಲೇರು. ಅಂಕೊಲು ಜಮಾ ಆದಿಜ್ಜಿ ಐನೆದವರ ಇಂದಕ್ಕೆ ಮಹತ್ವನು ಕೊರ್ಪುನವು ಪಂಡ ಮಹಾನಾಪುನವು ಹಗ್ರವೈನ ಪಾತೆರೊಚ್ಚಿ ಜೋಕುಲು ಮಸ್ತ್ ಚತುರ ಆದುಲ್ಲೇರು. ಪನ್ಪೇರು ಬಾಪ್ತಾದ ಆರಂತು ತೆರಿದೇರು ಆಂಡಲ ದ್ಯಾಗ್ ಪನೋಡು ತೆರಿಯೊಂಡಲ ಪನೋಡೆ ಈ ರೀತಿ ಬುಡ್ಪೇರ ಬಲ್ಲಿ ಮಸ್ತ್ ಇಂಚಿನ ಕಾರ್ಯೊಲೆಗ್ ಎಲ್ಲಿ ಅಕ್ಕಲೆಗ್ ಆಂಡು ಹಾಜಿ
ಪಂದ್ ಪನ್ಪುಣೆತ ಎಕ್ಸ್ಟ್ರಾ ಅಂಕೊಲು ಜಮಾ ಆಪುಂಡು. ಕೆಲವರು ಅಂಚಿನ ವಿದ್ಯಾರ್ಥಿಗಳು ಉಳ್ಳೇರು ಏರು ಒವ್ವೆ ಪಿರವದ ಸಂಸ್ಕಾರದ ವಶ ಮಸ್ತ್ ಎಡ್ಡೆ ಉಮ್ಮಂಗ ಉತ್ಸವಡು ಮುಂದುವರಿಯರು ಆಂಡ ಒವಾಂಡಲ ಒಂಜಿ ಮಧುರವಾಯಿನ ದಾರ ಮಸ್ತ್ ಸೂಕ್ಷ್ಮ ದಾರ ಅಕ್ಲೆನು ಮುಂದುವರಿಯರೆ ಬುಡುಪುಜಿ. ಅಕ್ಲು ಸಹ ತೆರಿವೆರು ಇಂದು ಸೂಕ್ಷ್ಮವಾಯಿನ ದಾರ ಒರಿದು ಪಂದ್ ಆಂಡ ಆಂಡ ಪಂದ್ ಪನ್ಪೇರು. ಆಂಡ ಇಂಚಿನ ಪುರುಷಾರ್ಥಿಲು ಉಳ್ಳೇರು ಏರು ಎಲ್ಲೆಲ್ಲೆ ಸಾಧಾರಣ ಪಾತೆರಡು ಆಂಡ್ ಪಂಡ್ದು ಅಂಕೊನು ಪಡೆಯೊಂದು ಬುಡುಪೇರು. ಈ ರೀತಿ ಒಂತೆ ಅಂಕೊಲನ್ನು ಒಟ್ಟು ಜೋಡಿಸಂದು ಅಕ್ಲು ಮುಂದುವರಿಯರೆ ಬುಡುಪುಜಿ. ಬಾಪ್ತಾದನ ಕಾಯ್ತಲ್ಲ ಇಂಚಿನ ಅಕ್ಲು ಸಹ ಉದಾಹರಣೆದ ರೂಪಡು ಉಳ್ಳೇರು. ಐನೇರದವರ ಸಹಜ ವಿಧಿಯಾದುಂಡು ಎಲ್ಲಿ ಪಾತೆರಗು ಆಂಡ್ ಪಂದ್ ಅಂಕೊನು ಜಮ ಮಲ್ತೊಂದು ಪೋದು ಕಟ್ ಮಲ್ಪೊಡ್ಚಿ. ಜಮ ಮಲ್ಪುಲೆ ಬಾಪ್ತಾದ ತೂಪೇರು ಬಹುಮತವಾದ ಜೋಕುಲು ತಮ್ಮ ಉಮ್ಮಂಗ ಉತ್ಸವನು ಎಡ್ಡೆ ತೊಜಿಪದೇರು. ಐನೇರದವರ ದೃಢ ಸಂಕಲ್ಪಗಾದು ವಿಶೇಷ ಮಧುಬನ ನಿವಾಸಿ ಜೋಕುಲಿಗೆ ಬಾಪ್ತಾದ ಆಂಡ್ ಪ್ರಭು ಹಾಜಿ ಪಂದ್ ಪಂಡ್ರೆಗಾದು ಶುಭಾಶಯನು ಕೊರೊಂದುಲ್ಲೇರು. ನೆನಪು ಪ್ರೀತಿಯನ್ನು ಕೊರೊಂದುಲ್ಲೇರು. ಲಕ್ಷದಾತು ನೆನಪು ಪ್ರೀತಿಯನ್ನು ಕೊರೊಂದುಲ್ಲೇರು. ದಾಯಿಗು ಬಾಪ್ತಾದ ಸ್ವರೂಪನು ಪ್ರತ್ಯಕ್ಷ ಮಲ್ಪುನಂಚಿನ ಗ್ಲಾಸದ ಅರಮನೆ ಮಧುಬನವಾದುಂಡು. ಒಂಜಿ ಪಾತ್ರದ ಖುಷಿ ಅಂತುಂಡು. ಇತ್ತೆ ಕಾಕಚಿಡು ಬರೆಪುನೇನು ಕರ್ಮುಡು ಕನವಡ್ಯಾಪುಂಡು. ಸರಿ ಎಡ್ಡೆವು ಶುಭಾಶಯಲು. ಇತ್ತೆ ಒಂಜಿ ವೇಳೆ ನಿಕ್ಲಿಗೆ ಮಾತೆರಗಲ ಇತ್ತಿತ್ತಿಲಕನೆ ಇತ್ತೆ ಅಶರೀರ ಬುಡ್ಲೆ ಪಂಡು ನಿರ್ದೇಶನ ಕೊರಿ ಎರಡ ಆಯ್ರೆ ಸಾಧ್ಯ ಉಂಡೆ ಅತ್ತು ಏರುಪೇರುಡು ಬರ್ಪರ. ದಯಗು ಅಂತಿಮ ಸಮಯಡಿ ಅಭ್ಯಾಸನೆ ಪಾಸ್ ವಿತ್ ಆನರ್ ಮಲ್ಪುಂಡು. ಇತ್ತೆ ಬಾಪ್ತಾದ ಪನ್ಪೇರು ಒಂಜಿ ಸೆಕೆಂಡ್ ಮಾತ ಪಾತ್ರನು ಬರಿಕ್ ಕಣತದು ಅಶರೀರಿ ಭವ ಪಂಡ ಡ್ರಿಲ್ ಎಡ್ಡ ವಿಷಯ. ನಾಲ್ ಕಡೆತ ಮಸ್ತ್ ಶ್ರೇಷ್ಠ ಭಾಗ್ಯವಂತ ಪರಮಾತ್ಮ ಪಾಲನೆದ ಅಧಿಕಾರಿ ಆತ್ಮಲಿಗೆ ಪರಮಾತ್ಮ ವಿದ್ಯೆದ ಅಧಿಕಾರಿ ಪರಮಾತ್ಮ ಸದ್ಗುಣನ ವರದಾನದ ಅಧಿಕಾರಿ ಸದಾ ದೃಢತೆದ ಮೂಲಕ ಸಫಲತೆದ ಅಧಿಕಾರಿ ಸದಾ ಅಖಂಡ ಯೋಗಿ ಅಚಲ ಯೋಗಿ ಸದಾ ವಿಶ್ವ ಪರಿವರ್ತನೆದ ಜವಾಬ್ದಾರಿ ಅಂಚನೆ ಕಿರೀಟಧಾರಿ ಸದಾ ಸರ್ವ ಪ್ರಾಪ್ತಿನ ಇಮರ್ಜ್ ರೂಪೋಡು ಅನುಭವ ಮಲ್ಪನಂಚಿನ ಹಿಂಚಿನ ವಿಶೇಷ ಆತ್ಮಲಿಗೆ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಇತ್ತೆ ಮುಕ್ತಿ ವರ್ಷಡು ನಂಬರ್ 1 ಮಧುಬನ ನಿವಾಸಿ ಸರಿಯೇ ಆಯ್ರೆ ಸಾಧ್ಯನೇ ಅತ್ತು ಕಷ್ಟ ಆದುಕೊಂಡೆ ಅಂಚಂದು ಬಾಪ್ತಾದ ಮಧುಬನ ತಕ್ಲೆಗ್ಲ ಸಹ ಬಂಗಾರದ ಬ್ಯಾಡ್ಜ್ ಕೊರ್ಪೆರು. ಮಧುಬನ ತಕ್ಲೆಗೆ ಬ್ಯಾಡ್ಜ್ ಕೊರೋಡು ಬೊಕ್ಕ ಮಾತೆರೆಗ್ಲ ಕೊರ್ತೆ ಮಧುಬನ ತಕ್ಲೆಗೆ ಮುಕ್ತಿ ವರ್ಷದ ಬಹುಮಾನವನು ಕೊರೊಕ್ಕ ಎಡ್ಡ ವಿಷಯ. ನಿಕ್ಲೆಗೆ ಮಾತೆರೆಗ್ಲ ಬ್ಯಾಡ್ಜ್ ಕೊರ್ಪ ಎಡ್ಡ ವಿಷಯ. ವರದಾನ ಬ್ರಾಹ್ಮಣ ಜೀವನಡು ಓರಿ ಬಾಬನ ತಮ್ಮ ಸಂಸಾರಾದ ಮಲ್ತೊನ್ನಂಚಿನ ಸ್ವತಃ ಅಂಚನೆ ಸಹಜ ಯೋಗಿ ಭವ. ಬ್ರಾಹ್ಮಣ ಜೀವನಡು ಮಾತ ಜೋಕುಲ ಪ್ರತಿಜ್ಞೆ ಉಂಡು ಓರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಏಪ ಸಂಸಾರನೆ ಬಾಬಾದುಲ್ಲೇರು ನನ್ನೋರಿ ಏರ್ಲ ಇಜ್ಜಿ ಪನ್ನಗ ಸ್ವತಃ ಅಂಚನೆ ಸಹಜವಾದ ಸ್ಥಿತಿ ಸದಾಕಾಲ ಉಪ್ಪುಂಡು. ಒಂಜಿ ವೇಳೆ ನನ್ನೋರಿ ದಾದಾಂಡಲ ಉಳ್ಳೇರುಂದಿತ್ತಂಡ ಮುಲ್ಪ ಬುದ್ಧಿ ಪಯರೆ ಬಲ್ಲಿ ಅಲ್ಪ ಪೋಡು ಪಯರ ಬಲ್ಲಿ ಪಂದು ಕಷ್ಟಪಡುಡಾಪು ಅಂಡ ಓರಿ ಬಾಬನೆ ಮಾತಲ ಆದುಲ್ಲೇರು ಪನ್ನಗ ಬುದ್ಧಿ ಒಡೆಗ್ಲ ಪಯರೆ ಸಾಧ್ಯ. ಇಂಚಿನ ಸಹಜ ಯೋಗಿ ಸಹಜ ಸ್ವರಾಜ್ಯ ಅಧಿಕಾರಿಯಾದ ಬುಡ್ಪರು ಅಕಲ ಚೆಹರೆಡು ಆತ್ಮಿಕ ಹೊಳಪು ಏಕರಸ ಒಂಜೇ ರೀತಿ ಪುಡು. ಸ್ಲೋಗನ್ ಬಾಬನ ಸಮಾನ ಅವ್ಯಕ್ತ ಅಂಚನೆ ವಿದೇಹಿಯಾಪು ನಾವು ಇಂದುವೆ ಅವ್ಯಕ್ತ ಪಾಲನೆ ಪ್ರತ್ಯಕ್ಷ ಪ್ರಮಾಣ ಆದುಂಡು. ಅಚ್ಚ ಓಂ ಶಾಂತಿ.